For more Kambala updates, please subscribe to the channel. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟಿನ ಒಂಜಿನ ಮದ್ದನ್ನು ರಾಮ ಕರೆಟ್ ಹೊಸ್ಮಾರು ಸೂರ್ಯಶಿರತ್ನ ಸದಾಶಿವ ಶೆಟ್ಟಿನರು ಲಕ್ಷ್ಮಣ ಕರೆಟ್ ರಾಮ ಕರೆತ್ತ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟಿನ ಒಂಜಿನ ನಂಬರ್ದ 1160. ರಾಮಕರೆ ನಾರ್ಯ ನಡಿ ಗುತ್ತುಗು ಲಕ್ಷ್ಮಣಕರೆ ಬೋಳದು ಗುತ್ತುಗು ಲಕ್ಷ್ಮಣ ಕರೆಟ್ ಬತ್ತನ ಬೋಳೆ ಗುತ್ತು ಸತೀಶ್ ಶೆಟ್ಟಿನ ರಡ್ನೆ ನಂಬರ್ದಿರಲು 12-30-13-03. ರಾಮಕರೆಡ್ ಕಕ್ಕಪ್ಪದ ಬರಂಗಾಲದಾಗ ಲಕ್ಷ್ಮಣ ಕರೆಡ್ ಮಂಗಳೂರು ಮರಕಡ ಬಾಯಡಿ ಮನೆ ತಗಲೆ ರಾಮಕರೆಡ್ ಬತ್ತನ ಕಕ್ಕೆ ಬದವು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರ್ನೆಲ್ಲು ರಾಮಕರೆಡ್ ಬತ್ತನ 11-64-11-97. ರಾಮಕರೆಡ್ ಮೀಜಾರ ಹರಿಮೀನಾಕ್ಷರದ ಹರಿಯಪ್ಪ ಶೆಟ್ಟನಲ್ಲೋ ಲಕ್ಷ್ಮಣ ಕರೆಡ್ 80 ಬಡಗಡು ಕಲ್ಲಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟನಲ್ಲೋ ಲಕ್ಷ್ಮಣ ಕರೆತ್ತ